Hello, good morning. ಪುಲ್ಯ ಕಾಂಡೆ ಮ್ಯಾಚ್ ಗೊಬ್ಬರ ಪಿದಾರ್ದ ಕ್ಲಬ್ ಬಾಯಿಲ ಪಿದಾರ್ದೇರು ಫುಲ್ ಜೋಶಿಡುಲ್ಲೇರು ತುಕ್ಕ ಒಂಜಿ ಕಾಡು ಕುಲೋನು 6 ಗಂಟೆಗೆ ಮ್ಯಾಚ್ ಸ್ಟಾರ್ಟ್ ಆಪುಣಿಗೆ ಅಂಚ ಹಿಟ್ಟರ್ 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 ಉಲ್ಲೇರು ಮ್ಯಾಚ್ ಎಂಚಾವು. ತೂಡ್ ಮಾರೆ ಬಾರಿ ನರ್ವಸ್ ಅವನು. ಎಡ್ಡೆ ಮ್ಯಾಚ್. ಪುಸ್ಕ ಆತನ. ಪುಸ್ಕ ಆತಂದು. Do or die ಇತ್ತೆ. Do or die. ಇನ್ನು ವಿನ್ ಆಂಡ ಎಂಕ್ಲೆ ಚಾನ್ಸಸ್ ಉಂಡು. ಇಲ್ಲಡೆ ಬರ್ತೀನಿ. ಇಲ್ಲಡೆ. ಈ ಸಲ ಕಪ್ ನಮ್ದಲ್ಲ. ನಮ್ದಲ್ಲ ಅಂದು ಇದು ಬರ್ಪನಿ. ಓಕೆ, ತೂಕ ಇದರ್ಗ. ಪರ್ಂದು ಪರ್ಂದುಲ ನೀರುಲ. ತಂದೆ ದುಡ್ದಿಲ್ಲ. ಸದ್ಯಕ್ಕಂದ್ರೆ ಯಾವ ಅದೇ ಎನರ್ಜಿ ಅಂಡ ಲಾಸ್ಟ್ ಮ್ಯಾಚ್ ಎಂಕುಲು ಬಸಲ ಆಯ್ತು. ಅಂಚಾದ್ ಈ ಮ್ಯಾಚ್ ಅಂತ ಅವರು ಪಡೊಂದು ಪೊಟ್ಯಾಷಿಯಂ ಹಾರ್ದಿಕ್ ಜೈ. ಓಲೇರು ಓಲೇರು 5 ನಿಮಿಷದ ಬರ್ಪಂಡಿರು 5 ನಿಮಿಷದ 10 ನಿಮಿಷ ಉಂಟು ಜನ ಬರ್ಬೋದು. ಅಲ್ಲ ಪಿದಾಡ್ತಿಜಾರ ಅಂದಾಕಿ. ಹಾಂ. ಪಿದಾಡ್ತಿಜಾರ ನಮ್ಮ ಬಾಸ್ ಇಜ್ಜೇರು ಉದಾಹರಣೆ ಇಜ್ಜೇರು ಆರು ದಿನ ಬೈದೇರು ಪೂರ. ನಾಲ್ಕು ದಿನ ಬೈದೇರು. ಗೊತ್ತಾ ಅಲ್ಲ. ಮಾರಿ ಜನ ಜನಕುಲು ಮಾರೆ ಇಂಚಿನ ಜನಕುಲು ಒಂಜಿ ಟೈಮ್ ಸೆನ್ಸ್ ಉಂಡು ಎಂಕ್ಲೆಗ್. ಇರಗೆ ಮಲ್ಲ ಟೀ ಶರ್ಟ್ ಪಾದ ಬರ್ಪುನತ್ತು ಟೈಮ್ ಸೆನ್ಸ್ ಉಂಡಾ ಪಚ್ಚಂಗಾಯ ಬರ್ಲೆ. ಆಗತ್ತೆ. ನಿನ್ನೆ ನಿನ್ನ ನಿನ್ನ എന്നതാ. ಮಳೆ ದೆಪ್ಪ ಗ್ಯಾರಂಟಿ. ನಿಕ್ಕ ಮಂಗ ಅವ್ರು ಗುಡ್ಡೆ ಮಿತಾರ ಸೋಕ್ ಆತನ್ ಬೇ ಊರುಡು ಗುಡ್ಡೆ ಮಿತಾರ ನಿಕ್ಕ ಸೋಕ್ ಆತನ್ ಮೂಲ್ ಬತ್ ಕಕ್ಕು ಒಂದು ಪಾಡೊಂಜಿ ಮಾರ್ರೆ ವರ್ರ. ಎಂಕ್ ದಾಲ ಇಜ್ಜಿ ಓಲೇರು ಬಾಕಿ ದಕ್ಲೆ ಓಲೇರು. ಬರೊಂದುಲ್ಲೇರ್ಗೆ. ಹ್ಮ್. ಒಲ್ಲೇರೊಂದು ಗೊತ್ತಿದ್ದು ಮತ್ತೆ ಬರ್ಪೆ ಅಂದೆ ಒಲ್ಲ ತಾಜಿ ಸತ್ತನ. ಮಿತ್ರಣ್ಣ, good morning. Good morning. ಗುರುಬಾಯ್. ನೆಟ್ ಮಾಡಲಿ. ನಮಸ್ತೆ. ನಮಸ್ಕಾರ, welcome back. ಮಸ್ತ್ ಬತ್ರಿ ಮಾರೆ ದಾದ ಮಾತ ಹೋಗಿದ್ದು. ಇಂದಪ್ಲೆ ದೇಶಿತ್ತು ಕಲ್ಲಂಗಡಿ. ಕಲ್ಲಂಗಡಿ వచ్చి ಮಲ್ಲ ಪ್ಲೇಯರ್ ಲಕ್ಕ ಈತ್ ಮಲ್ಲ ಮಿತ್ತುಲಾಯನ್ ಎಂಚಲ್ಲೇ ಊರುಡು ಮಾರ್ದು ಬೈದೆ ಮಾತಾಡಲ್ಲ ಇತ್ತು ಮೂಲು ಮಾರ್ರೆ ಬೈದಿ. ಅದೇ ಬೈ ಏತಂಡೆ ಬೈದೆ ಬೈ ನಮ್ಮ. ಮಾಜೆಡ್ ತುಂಬ ಇದೆ. ಆಜೆ ತುಂಬ ಇದೆ. ಇಂಕುಲು ಐನಾರಿಗೆ ಪಿತಾಡ್ದೆ. ಹಾ, ಭರತನ್ ಪಿಕ್ ಮಾಲ್ತು ವನ್ನಲ್ಲ. ಪಡಿಗೆ ಆಯ್ತು ಅತ್ತಿನ. ಕೇನ್ ಭರತನ್ ಪಿಕ್ ಮಾಲ್ತು ಹೊತ್ತಿ ನಂಗೆ. ಪಾಪ ಆರಂಜಿ ಇಲ್ಲಿ. ಹೌದು ಹೌದು. ಹ್ಮ್. ಕಡೆ ಲಿಸ್ಟ್. ಮ್ಯಾನೇಜರ್ ಬೈಜ್ಜಾರ್ ನಮ್ಮ ಟೀಮ್. ಎಸ್ ವಿಕ್ಟ್ರಿ. ಸ್ವಲ್ಪ ವಿಕ್ಟ್ರಿ ಆತಡ ಆರ್ ಸಿ ಬಿ ಅದೇ ಗುರು. ನಾ ಕಟ್ ಕಟ್ ಕಟ್. ಗುರು. ಗುರು ಆರ್ ಸಿ ಬಿ ವಿಕ್ಟ್ರಿಗೆ ಅದೇ. ಜನ್ಮ ಇದಾಟು ವಿನ್ ಆತು ಆರ್ ಸಿ ಬಿ ದಾಟಲು. ಕಪ್ ನಮ್ದೆ. ಕಪ್ ನಮ್ದೆ. ಇನ್ನು ಪಂಜಾಬ. ಚೆನ್ನೈ. ಪಂಜಾಬ್ ಅದು. ಚೆನ್ನೈ. ಪರಬೇರ್ನಿ ಟೀಮ್. ಪರಬೇರೆ ಟೀಮ್ ಆಡ ಮೂರು ಸೇರಿ ಮೂರು ಸೇರಿ. ರಡ್ಡು ವರ್ಷ ಬ್ಯಾನ್ ಆತ್ನ ಟೀಮ್ ಅವ ಪನ ಅವ ಹೈಲೈಟ್ ಅವ. 2 ವರ್ಷ ಟೀಮ್ ಬ್ಯಾನ್ ಆತೀನಿ ಬಟ್ ಧೋನಿ ಬ್ಯಾನ್ ಆತು. ಧೋನಿ ಬ್ಯಾನ್ అయిన ಟೀಮ್ ಬ್ಯಾನ್ అయిన ಧೋನಿ ಬ್ಯಾನ್ అయిన. ಧೋನಿ ಬ್ಯಾನ್ ಆತು. ಶೋಮಂ ಪೆರ್ನೆ ಅವ. ದಾಯನ ಪಿರೋಡ್ ಪೋಪರ ಬೋಟು ಪೋಪೇನ ಅತೆ ಇನಿಯಾ ತುಲೆ ಭಾಯ್ ಆತ್ಮವಿಶ್ವಾಸ ಆತ್ಮವಿಶ್ವಾಸ. ನಿನ್ನ ತೂಕ ನಿನ್ನ ಗೇಮ್ ತೂಕ ಇನ್ನು. From the streets of our town. ಅದೇ ಬಾಯ್. ಹಲೋ. ಅಬಿಬುಲ್ಲ. ಹಬೀಬುಲ್ಲಾ. ಅಬಿಬುಲ್ಲ ಇಂದಿಕ್ಲ ಸೈಮನ್ ಲಾಗ್ಲಕ ನಮ್ಮ ಚಾನಲ್ ಉಂಟು. ಗೊತ್ತುಂಡು, ಬೀಚ್ ಬ್ಲಾಗ್ಸ್. ಬೀಚ್ ಬ್ಲಾಗ್ಸ್ ಹಾ. ಲೈಕ್, ಸಬ್ಸ್ಕ್ರೈಬ್, ಅಲ್ಲ ಮತ್ತೆ ಬೆಲ್ ಬಟನ್ ಒತ್ತಲೆ ಅನ್ನೇರ್. ಊರ್ಡು ಮಾತಲಗಾಡಿ ಮಂತ ಮತ್ತೆ ಮೇರ್ಲ ಆಯ್ಲಕ್ಕಾನೆ. ಯೂಟ್ಯೂಬ್. ಓಯ್ ಲಗಡಿ ಎತ್ತೀನಿ ಉರುಡು. ಅವೆಂಗ್ ಗೊತ್ತು? ಅವಳ ನೋಡಿ ವಾಲ ಅಂಜ ಮಂಡ. ಅವು ಬ್ರಾಕೆಟ್ ಇದು. ಗುಡ್ಡೆ ಪೋತಿ ಅವಳು ಊರುಡು ಗುಡ್ಡೆ ಬೇತಾರೆ. ರೀಸನ್ ಪನೋಡ ಅದ, ರೀಸನ್ ಪನೋಡು ಅದ. ಅವು ಬೆಲ್ ಮಿತ್ತು ಹಾಕೊಂಡು ಬರ್ಪುಂಡು ಗುಡ್ಡೆ ಮಿತ್ತು. ಆಯ್ತಾ, ವೀಲೋಗಿಜ್ಜ ಗುಡ್ಡೆ ಪೋತಿನ ಅವು ಮೇನ್ ಅತ. ಹೇಳು ಬಾಯ್ ಇವತ್ತು. ಇವತ್ತುಲ ವಿನ್, ಇವತ್ತು ವಿನ್ ಅವಡು ಮರಳಿ ಸೋತ. ಇವತ್ತು ಕೂಡ ವಿನ್ ಆಗ್ಬೇಕು ಅಂದ್ರೆ ಮೊನ್ನೆದು ಸೋತದ್ದು ಹೇಳ್ಬಾರ್ದು. ಅವು ಕಟ್ ಮಾಡ್ಬೇಕಂಡ. ಮಲ್ಲೇದಿ ಗೊತ್ತಾಡು ಮಾತಾಡಲು ಬಾರಿ ಮಾತು ಜೋಶ್ ಉಲ್ಲೆ ತೂಕ ಚಿನ್ನ. ನಿತಿನ್ ಬಾಯ್ನ ಕೋಡೆ, ನಿತಿನ್ ಬಾಯ್ನ ಕೋಡೆ ಮರ್ದು ಮಾತಾ ಕೊಡ್ದು. ಇಲ್ಲಾಂದ್ರೆ ಮ್ಯಾಚ್ ಬರ್ಬಾರ್ದು ಅಲ್ಲೇ. ದಾದೆ? ದಾದೆ? ಅಗುಲ್ ಮಿನಿ ಸೋತೆಡ್ಡ. ಹಾ. ಮೇರೆ ಗುಂಜಿ ಜುಮಾನ ಖಾನ್ ಡ್ಯಾನ್ಸ್ ಆಪರ್ಚುನಿಟಿ ಉಂಟು. ಕಮ್ಮೋನಿಯ ಏರ ಲೆಕ್ಕಡ್. ಶಾಹಿದ್. ಆರ್ ಬಂತೇರಿಗೆ ಚಾನ್ಸ್ ಭಾಯ್ ಎ ಬಿ ಅದ, ಎ ಬಿನ ಕೈ ಅದ. ಡ್ಯಾನ್ಸ್ಗೆ ಚಾನ್ಸ್. ಪೀಕ್. ಬರೋಬರ್ಚಿ. ಓಪನಿಂಗ್ ಪ್ಲೇಯರ್ ಮನಿಪ್ಪಂದೆ ಕೊಲೊಂದು ಸ್ಟ್ರಾಟಜಿ ಮಂತೊಂದುಲ್ಲೆರ್. ಹಾಂ, ಶಿಖರ್ ಧವನ್ ಅದೇ. ಒಂಜಿ ಎಡ್ಡೆ ಪ್ಲ್ಯಾನ್ ಉಲ್ಲೆರ್. ಒಂಜಿ ಪಿಚ್ ಮಾತ ಗ್ರೌಂಡ್ ಮಾತ ಒಂದುಲ್ಲೆರ್. ಪ್ರಾಕ್ಟೀಸ್ ಪ್ರಾಕ್ಟೀಸ್ ಒಂತೂಲೆ ತೋಜುಂಡು ಕಂಟೈನರ್ ಮಂತದನಿ. ತಿನ್ನ ಜಾಸ್ತಿ ಆತಂದು ಅಂಚ ತೋರ ಮಾಸದಲ್ಲಿ. ಯಾವ್ದಾ? ಅಲ್ಲೇ ಎಂಕಲ್ ಎ ಬಿಡಿ ಒಂಜಿ ಪ್ರಾಕ್ಟೀಸ್. ಅವು ಶೈಲನ ಬವಂಡೆ 360 ಅತ್ತು 280. ಅವು 280 ಎನ್ಪ ಪೋಯಿನೆಟ್ ಅಪ್ಪ ಮೇಣ್ ಎನ್ಪ ಪೋಯಿನೆಟ್ ಮೇಣ್ ಔಟ್ ಆಯ್ನಿ. ಅವು 8 ಇಂಚ ಬರ್ಪುಣತ, ಅವು 8 ತಿರ್ಗರೆ ಕರೆಕ್ಟ್ ಆವೊಂದಿಜ್ಜೆ. ಈ ಅವು ಯಾಪ ತಿರ್ಗು ಆನ್ ಇಡ್ಬೇಕ 360. 360. ತಿರ್ಗೋಡ ಆಪುಂಡು. ಆರೆ ಎಂಚ ಶೈಲೊಂದು ಟೆಕ್ಸೈಡ್ ಮುಟ್ಟ ನಾನು ಮಾರೆ. ಸೈಡ್ ನಿಗಲೆಗ. ಹಾ, ರೈಟ್ ಇದಗಲೆ. ಪಂಡ ಕೆಲವು ಎ ಬಿ ಡಿ ಪಂಡ ಕೆಲವು ಸಿಕ್ಸ್ ಉಂಡು. ಸಿಕ್ಸ್ ಉಂಡು ಅದೇ. ಸೈಡ್ ಮುಟ್ಟಾಗ ರೈಟ್ ಜಾಗಲೆ ಎ ಬಿ ಡಿ. ಎ ಬಿಡಿ ಶಾರ್ಜ್ ಆಗೇನಿ. ತೂಪೆ ಮಗ್ಗ ಮಾತು ಅಕ್ಕ ಇತ್ತೆ. ಸ್ಕೋರ್ ಬಾಡ್ಲ ಲಾಸ್ಟ್. ಏನ್ ಹಾಕಿದ್ದೇನೆ ಸ್ಕೋರ್ ಬೋರ್ಡ್ ಪಾಡ್ಲೆ. ಯಾನ್ ಪನ್ಪೆ ಯಾನ್ ಮಿನಿ ಕೆಟ್ಟಿ ಎಡ ಬಾಡು. Toss win and chasing chasing captain ಪಂಡೇರ್ ಮಿಸ್ಟರ್ 280 ಅದಾದ ಆಫ್ ಉಂಡು ಬೊಕ್ಕ ದಿಕ್ಕು ಲೈಕ್ ಬಾಯ್ ಬಾಯ್. ಭಯಂಕರ ಫುಡ್ ಮಾತ ಹೋಯ್ತು. ಗ್ಲೂಕೋಸ್ ಗ್ಲೂಕೋಸ್ ಅವನ್ ದಿಕ್ಕು ಗೆಸ್ಟ್ ಬೈದಾರೆ. ಮಂಗಲುಂಡ ಮಲ್ಲ. Super bowling. Thank you bro. Aju, super bowling. ಯಾನ್ ಬರ್ನಾಗ ರನ್ ಲಾಗಿ. ಯಾನ್ ಬತ್ತಿ ಒಕ್ಕ ಮ್ಯಾಚ್ ಒಂಜಿ ರೂಪುರೇಷೆ ಚೇಂಜ್ ಆವು. ನಾವೇ ಈ ಚಳಿ ಹೋಯ್ದ ತಂಚ. ಅವಂದು ಓನರ್ ಬೈದಾರೆ ರೇಂಜರ್ಸ್. ಯೂಟ್ಯೂಬ್ ಬರ್ಕೊಂಡು ಉದಯನ ಒಂಜಿ ಮೋನ ಬರುದೇನ. ಉದಯನ, ಒಂಜಿ ಮೋನ ಬರುದೇನ. ಅಣ್ಣ, 29 ಡಬಲ್ ಬರೋಡು. ಹಾಂ, ಸೂಪರ್ ಬೌಲಿಂಗ್. ಮತ್ತೆ ರೆಡ್ ಲೈನ್ ಇವು. ಲೈನ್ ಏನ ಲೈನ್ ಹಾಕೊಡಿ. ನಮ್ಮ ಒಂಜಿ ಪತ್ತು ಹಾಕ್ಯಾನ. ಹಂಗ ರಡ್ಡು ಬಾಲ್ ಮಾಡ್ಬೇಕು ನಿಕ್ ತಗೆಯಾರ ಪುನಃ. ಅವ್ನು ಊರುಡು ಗುಡ್ಡೆ ಮುಖರ ಶೋಕ್ ಆತ ನಿಕ್. ಮೈನಸ್. ಕಾಲು ವಿನ್ 10 12 ಹೊಡೆದ್ರೆ ಮುಗಿಬೋಡು ಮ್ಯಾಚ್. 10 12 ಉಲೈ ವಿನ್. 10 12 ಮ್ಯಾಚ್ ಮುಗಿಬೋಡು ನಮ್ಮ ಬಾರಿ. ಯಾ ಮರಂದ ಲೆಕ್ಕ ನ್ಯಾಪ್. ಸಿ ಎಸ್ ಕೆ. ಬಡಿಗೆ ದೀಕ್ಷಿತ್ ಬತ್ತಿರ್ಬೇಕ. ಒಂದು ಬುಗರ್ಲೆ, ಒಂದು ಬುಗರ್ಲೆ. ಕೊಂಚ ಕಾಜು ಕುಡಿಯ ದೀಕ್ಷಿತ್. ಸೈಡ್ ಓವರ್ ದೀಕ್ಷಿತ್ ಬ್ಯಾಟಿಂಗ್ ಹಿಡಿದು 80 ತಿರುಗುವೆ ನಾನು. 80 ಬಾಲ್ 280 ಮಟ್ಟ ತಿರುಗುವೆ. 80 ಬಂಗ ಬೆರಿ ಬಂಗ. ಬಿಬಿ ಇದು ಟಾರ್ಗೆಟ್ ಇದು. Next batch. 129 target. Welcome back next batch side. ದೊಡ್ಡ ನೆನಪನ್ನು ಗೊತ್ತಿತ್ತ ಐಬಕ್ಕ ಅಂತ ಬೌಲಿಂಗ್ ಎಡ್ಡೆ ಪಾಡಿಯ. Ball to ball, ball to ball, ಶಬಾಷ್. ಲಗನ್ ಲಗನ್ ಅಡ್ಡ ಆನಂಜು. ಅದನ್ನ ಅವ್ರು ಪಿರೌಡು. ಮತ್ತೆ ಲೈಕ್ ಕೊಡು. ಮಲ್ಲೆ ಮಲ್ಲೆ ಇದು ತೂ ತೂ ಮಲ್ಲೆ ತೊಂದ್ರೆ ಐತಿ. ಅವು ಹೊರಡು, ಅವು ಹೊರಡು. ಬ್ಯಾನ್ ಇಡೀ ಯಾರು ಆಫೀಸಿಯಲ್ಲಿ ಬ್ಯಾನ್ ಮಾಡ್ತೆ ಇರಲಿ, ಯೂಸ್ ಮಾಡ್ತಾರೆ. ಹೊರ ಯೂಸ್ ಮಾಡ್ಕೊಡಿ, ಹೊರ ಯೂಸ್ ಮಾಡ್ಕೊಡಿ. ಅವು ಹೊರಡು ಮ್ಯಾಚ್ ತಿರುಗಿ. ಬ್ರಹ್ಮಾಸ್ತ್ರ. Last ball, last ball. ಆಯ್ತಾ ಮೀನಿಂಗ್? 15 ನೋಡಿ, 15. ಇವ ನೋಡಿ, ಯಾನ್ ಬೆಂಗಳೂರು ಇತ್ತು ತೋಜಲ್ಲ ಡ್ರೆಸ್ ಆಗೋಯ್ತು. ಮೀನಿಂಗ್ ಏನು? ಪಕ್ಕದ ಬೆಟ್ಟ ನೆಕ್ಸ್ಟ್ ರೀತು ನೊಂದು ಶಾಟ್ ಬಾರಿ ಖುಷಿ ಆಗುವ ಅಡ್ಡೆ ಬೆಟ್ಟ. ಶಬಾಷ್. 15 ನೋಡು, 19 ಬಾಲ್. ಮುತ್ತಪರೈ ಮುತ್ತಪರೈ. ನಮ್ಮ ಇಂಜಿನಿಯರ್ ಉಪ್ಪ ಅವರು. ಆ ನೆತ್ತಿನ ತಾನೆ ಕೋತ್ವಾಲಗ. ಶೂಟ್ ಬಾಲ್ ಬಿಡ್ದು ಬಂತೆ ಇನ್ನ ಪಾಂಕ್ ಒಂದು ಶೂಟ್ ಬಾಲ್. ಯಾವ ಯಾವ ಆತೆ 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 ಮಲೆ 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 ಆತೆ ಆತೆ ಒಂಜೆ ಒಂಜೆ. ಮ್ಯಾನೇಜರ್ ಮಲೆ ಮಲೆ. ಕಮಾನ್ ಕಮಾನ್ ಕಮಾನ್. ಆ ಇರ್ಮತ್ತೆ ಅನ್ಕೊಂಡೆ ನೆನಪ ಬರ್ತೀವಿ ಪತ್ತವಡು ಪದ್ನಾಜಿ. ಹಾಂ. ಒಂದು ಟೂರ್ನಮೆಂಟ್ ರಡ್ಡು ಮ್ಯಾಚ್ ಸೋತ ಕಂಟಿನ್ಯೂ. Okay bro. ಇತ್ತೊಂದು ಮ್ಯಾಚ್ ಎಂಕಲ್ ವಿನ್ ಆವಡಿ ವಿನ್ ಆದ್ರೆ ಇಲ್ಲ ನಾನು ನಡ ಬರ್ಪುಜಿ ಎಂಕುಲು. ಎಂಗ್ಲ ರೇಂಜ್ ಟ್ರಾನ್ಸ್ಪೋರ್ಟ್ ಬಿಡೋಡಿಕ್ಕೆ ಲೋಡ್ ಬಂತ ಬೋರ್ಡ್. ಗುಂಪ ಮರ್ಚಿ ಬಂಡೇರು ಯಾರೋ ಒಂಜಿ ಒಂಜಿ ಲೀಪ್ ಪಾಡುವರಿಗೆ. ರಿಪೋರ್ಟ್ ಬಂದು. ಒಂಜಿ ಶೈಲೇಶ್ ಒಂಜಿ ವರ್ಡ್ ಉಂಡತೆ. ಎಡ್ಡೆ ಬ್ಯಾಟಿಂಗ್, ಶಬಾಷ್ ಶಬಾಷ್ ಗುರು. ಬ್ಯಾಟಿಂಗ್ ಗುರು. ರಿಟರ್ನ್ ಬಂದೆ ನಾವೆಲ್ಲ ಅಂಜುಟ ನಾನು ರೊಟ್ಟಿ ಮೂಲೆ ಅಂಚಿ ಪೋಯಡ ಜಾಗ್ರತೆ. ಅಪ್ಪಿನ ಅವಳು ತಿನ್ಬೋದು. ಯಾನು ದಾದ ಅಂತ ನಿಂಗೆ ಗೊತ್ತು? ಯಾನ ಗುರುಣ ಮೇನವರು ಫಿನಿಶ್ ಆಗ ಮ್ಯಾಚ್ ಬರೋದಿಲ್ಲ, ರೆಕಾರ್ಡ್ ಮತ್ತೊಂದು. ವೈಡಾ. ಅಲ್ಲ, ಬರೋದು ಬತ್ತ ಬರೋದು ರಾಣಿ. ವಿನ್ನಾನ ಮೊಬೈಲ್ ತಗದು ಬಲ್ಪುಗ, ವಿನ್ನಾನ ಮೊಬೈಲ್ ತಗದು ಬಲ್ಪು. ದೀಕ್ಷಿತ ಮೊಬೈಲ್ ತಗದು ಬಲ್ಪುನಾ? ಇತ್ತೆ ವಿನ್ ಮೊಬೈಲ್ ಇಂಪಾರ್ಟೆಂಟ್ ಅಂತ ನಮಕ್ ಇನ್ನೂ ನಮಕ್. ದೀಕ್ಷಿತ ಮೊಬೈಲ್ ತಗದು ಪೋಪಿನೆ. ಓಕೆ. ಚಲೋ ಜಾಂದೆ ಯಾರ್. Running boundary Dikshit, come on double ಹೋಂಡ boundary. Strike 10 ball 4 out. Second vaccine ಅದ ನಾಲ್, ಸೆಕೆಂಡ್ ವ್ಯಾಕ್ಸಿನ್. ಸ್ಟ್ರಾಂಗ್ ಉಂಟು. ಓಲ್ಡ್ ಮಂಕುಡ್ಲ ಸ್ಟ್ರಾಂಗ್ ಉಂಟಾ? ಶಾರ್ಟ್ ಯಾ ದೀಕ್ಷಿತ್. ಆಯ್ ದೀಕ್ಷಿತ್ ಒಡೆ ಬಲ್ಪುನಿಯಾ. ಏ ಆಯ್ ನಂಜಿ ಗುಣ ಬರ್ದು ಕಟ್ಟಲೆ. ಏ ದೀಕ್ಷಿತ್ ದಾದವೆ. ಬಲ್ತೊಂದೇ ಅಲ್ಲಿ ಅಲೆ ದೀಕ್ಷಿತ್ ಇಂದ ಬಲ್ಪುನ ಅಂಚಲ. ಆ ಊರುಡು ಗುಡ್ಡೆ ಬಲ್ತ ತಂಬಿದ ಬಲ್ತಂದಿಲ್ಲ. ಕಣ್ಣುಡು ಪುನಿಟ್ ಬಲ್ತದ, ಕಣ್ಣುಡು ಪುನಿಟ್. ಗುಡ್ಡೆ ಬಲ್ತಿನಿಗೆ. ಗುಡ್ಡೆ ಏನಕ್ಕೆ ಬಲ್ದಿನ? ಏ ದೀಕ್ಷಿತ್ ಗುಡ್ಡೆ ಹತ್ತು ಮೂರು ಹತ್ತು ಮೂಜೆ ಹೊಡೆದ, ಮೂಜೆ ಹೊಡೆದ ಬಲ್ಪ್ ಹೊಡವ. ಶಾರ್ಟ್ ಬಾಯ್. ಕ್ಯಾಪ್ಟನ್ ಇಲ್ಲಿದ್ದ ಕ್ಯಾಪ್ಟನ್ ಟಾಸ್. ಎಂಕುಲು ಎಂಕುಲು ಲಡ್ಡು ಅರ್ಧ ಒಮ್ಮೆ ವಿನ್ ಆತುವಾ, ಒಮ್ಮೆ ಒಂಜಿ ಇರೋ ತರ ಕೊಡ್ತಿದ್ದ ಮುಟ್ಟ ಕಾತಿನ ಒಂಜಿ ಓವರ್ ಎರಡು. ಓ ಶಾರ್ಟ್ ಬಾಯ್. ಏತೋ ಸಮಯ ಹಿಡಿದು ಒಂಜಿ ಮ್ಯಾಚ್ ಮ್ಯಾಚ್ ಗೆದ್ದೆ ಎಂಕುಲು, ಕಮಾನ್. ಗುರು. ಓ. ಬ್ಯಾಟಿಂಗ್ ಗುರು ಸವಾ. Batting bro. Well played, well played, well played. ದೀಕ್ಷೆ ಕಡೆಕಲ ವಿನ್ನಿಂಗ್ ಶಾಟ್. ಗುಡ್ಡೆ ಬಲ್ತಿನ ಸಾರ್ಥಕ. ರೀತು ಇನ್ನು ಖುಷಿ ಅನ್ನು ಮಚ್ಚ ಇನ್ನಿತ ಬ್ಯಾಟಿಂಗ್ ರೀತನ ಸಿಂಗಲ್ ಡಬಲ್ ಸಿಂಗಲ್ ಡಬಲ್. ಶೈಲೇಶ್ ಮಲ್ಲರ್. ಅಲ್ಲ, ಆಡಿದಕ್ಕಲ್ಲ. ಅದು ವರ್ಡಿಗೆ ಅದೊಂದು ವರ್ಡ್ ಉಂಟು ನಂದು, ಅದಕ್ಕೆ ಕೊಟ್ಟಿದ್ದವರು ವರ್ಡ್. ಎಂಕ್ ವರ್ಡ್ ಬಂತದ ಐಕ್ ಕೊಡ್ತೀನಿ ಮ್ಯಾನ್ ಆಫ್ the match. Appu ಶೆಟ್ಟಿನ. ಇನ್ನು ಎ ಬಿ ಡಿ 300 ಬತ್ತು ನಾವ 280 ತಿನ್ನ 300 ಬತ್ತು ನೀನು ದೀಕ್ಷಿ. ಎ ಬಿ ಡಿ 280 ತಿನ್ನ 300 ಅಂಡ ನನ್ನ 60 ಮೈನಸ್ ಉಂಟು. ಎಡ್ಡೆ ಬ್ಯಾಟಿಂಗ್ ರೀತು, ಸಿಂಗಲ್ ಡಬಲ್ ಅವು ಗೊಬ್ಬರ. ನಮ್ಮ ಪೋದು ಬೀಜ ಅಂಡತ ಆ ಬಜಿ ಮ್ಯಾಚ್ ಅಂದಲ್ಲ ಆ ಯಾಕೊಂದಿತ್ತ ಈ ಸಿಂಗಲ್ ಆಣತ ಫಿನಿಶ್ ದಾ. ಬರಡೆ. ಗೊಂಡೆಡ್ ಮಾತ ಬರ್ತೇನೆ. Thank you, thank you, thank you. Well played Ajju bhai. T shirt ಮಾತ್ರ ಶ್ರೀಧರ್ ಇಲ್ಲ, ಡ್ರೆಸ್. ಏನ್ ಕೊಡ್ತಿದ್ದೀರಿ? ಟಿ ಶರ್ಟ್. ಟಿ ಶರ್ಟ್ ಬರ್ಲಿ ಮಾರ್ರೆ. ಜೆರ್ಸಿ ಇನ್ನೇನು ಫೇವ್ರೇಟ್ಗೆ ಏನ ವಿನ್ನಿಂಗ್ ಟೀಮ್ ಜೆರ್ಸಿ, ಏನ ವಿನ್ನಿಂಗ್ ಜೆರ್ಸಿ. ಜಾಸ್ತಿ. ಅಲ್ಲೇ ಆಂಡ್ ಫೈನಲಿ ಫೈನಲಿ ಒಂಜಿ ರಡ್ಡು ಮ್ಯಾಚ್ ಸೋತದ, ಮೂಜನೇ ಮ್ಯಾಚ್ ವಿನ್ ಆಂಡ್. ರಡ್ಡು ರಡ್ಡು ವಿನ್ ಅವಡಿಗೆ. ಶೈಲನ ಬ್ಯಾಟಿಂಗ್ ಇತ್ತು, ಇವಾಗ ಒಂಚೂರು ಕೂಟಿಯರ್. ಹಾಂ, ಅವೇ ಕೂಟಿಯರ್ ಬನ್ನಿ. ಈಗ ಅಮ್ಮಸರ್ ಕೂಟಿಯರ್ ಬಂದದು. ಮತ್ತೆ ಎಂಕ್ಲ ಬಾಯಿಗೆ ಅಂತ ಬಂಜಿ ಮಲ್ಲಾಡು ಬಾರಿ ಬಂಗ ಗೊಬ್ಬರ. ಬಾಯಿನ ಲೆಫ್ಟ್ ಪೆಟ್ಟು ಕೆಲವು ಪೆಂಡಿಂಗ್ ಉಂಟು. ದೊಡ್ಡ ಮ್ಯಾಚ್ ಬರುವುದು. ಹೆಚ್ಚು ಬಾಯಿಲ್ಲ ಕೀಪಿಂಗ್ ಮಾತಾಡ್ತದೆ. ಓಕೆ, ನೆಕ್ಸ್ಟ್ ವ್ಲಾಗ್ ದಿಕ್ಕ. ಅಂಟೆಲ್ ಬಾಯ್ ಬಾಯ್. ಅದನ್ನು ತೂಲೆ ಅಂತೀವಿ ಒಲ ಇತ್ತೇರು ನಿಕ್ಕೆ ದುಮ್ಮು ತೂದುಪ್ಪಾರದು. ಆಮೇಲೆ ಇತ್ತರು ಶೈ ಒನ್ ಲಾ. ಸೈವಾನ್ ಆರು ಲಿಟಲ್. ಹಾಂ, ಎಲ್ ಟಿ ಸ್ಟ್ರೀಟ್ ಲ್ಯಾಂಪ್ ಲ್ಯಾಂಪ್ ಹೊತ್ತ ಒಂದು ಉಪ್ಪೇರಿ ಆಪತ್ತೊಂದಲ್ಲ ಅಜೋಕಲ್ ನಾಟಿಗೆ. ಹಾಂ, ಮೂರಿತ್ತು ದೊಂಬುಡು ಮೀರು ಕರೆಂಟ್ ಒಂದುಲ್ಲೆ ರಾತ್ರಿ. Okay, bye bye.